ಇಂಬೆಗ್ ಬೊಲ್ಪೊಲ್ಪುಗೆ ಪಂಜಿದ ಎಂಕ್ಲೆನ ಚೆಂಟು ಪಿದಾಡಿಯಲ್ ಬ್ಯಾಗ್ ಪೂರ ಪಾಡೊಂದು. ಸರಿಗ್ಲ ನಮಸ್ತೆ, welcome to my new vlog. Chintu, ಎಂಗ್ಲೇನ್ ಚಾನಲ್ಗ್ ಪೂರ ಬಲೇನ್ ಪನ್ಲೆ. ಬಾಬಾ ಅನ್ಪನಿ, ಬಾಬಾ. ಎಂಗ್ಲೇನ್ ಚಾನಲ್ಗ್ ಪೂರ ಬಲೇನ್ ಪನ್ಲೆ. ಬಾಬಾ. ಹ್ಮ್ ಹ್ಮ್ ಬಾ ಬಾ ಬಾ. ಎಂಕ್ಲೆನ ಚಾನಲ್ಗ್ ಪೂರ ಬಲೆ ತೂಲೇನ್ ಪನ್ಲೆ ಚಿಂಟು. ಬಾಬಾ ಅಂದ್. ಚಿಂಟು ಎಂಕ್ಲೆಗ್ ಅಜ್ಜಿಲಾಗ್ ಪಾರುಂಡು. ಅಮ್ಮನ ಪೂರ ಪಿದಾರ್ತ ಅಂದ್, ಎನ್ನ ಪಿದಾರ್ತ ಆತ್ಜಿ. ನನ ಪಿದಾರ್ದ್ ಚಾ ಪರ್ದ್ ಪೋಪುನು. ಪಿದಾರ್ ತಿಕ್ಕುವೆ ಪೂರ ಉಂಡು, ನನೊಂಜಿ ಚಾ ಪರೊಡು. ಚಾಗ್ ಬಜ್ಜಿಲು ಬೊಕ ಸಜ್ಜಿಗೆ. ರಡ್ಡ್ ಪರ್ಂದ್ ತಿನ್ಕ. ಇದ್ದೇ ನಾನು. ಹಾಯ್. ಯಾನೆ ಯಾನೆ. ಎಂಕ್ಲೆನ ಚೆಂಟು ಪಿದಾಡಿಯಲ್ ಬ್ಯಾಗ್ ಪೂರ ಪಾಡೊಂದು. ಒಂದು ಹಾ ಅವೇ. ಬಾ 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 ಚಿಂಟು. ಆಯ್ ಪನ್ಲೆ ಪೂರಕ್ಲೆ. ಆಯ್ ಅಲ್ ತೂದೇವ. ಬಾ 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 ಬಾ. ನನ್ನೆ ಇತ್ತೆ ಚಾ ಪರೊಂದುಲ್ಲೆ. ಏತ್ ಪೊರ್ತು ಬ್ಯಾಗ್ ಪಿದಾಡಾರ ಅತ. ಹಾಯ್ ಗೈಸ್. ಇಂಬೆಗ್ ಬೊಲ್ಪೊಲ್ಪುಗೆ ಪಂಜಿ ದಜಿಪು ಬೊಕ ಸಜ್ಜಿಗೆ ಬಜ್ಜಿಲು ಪರ್ಂದ್ ದೇರೆಗ್ ದೆತ್ತಿತ್ತನೆ. ಅವನಿತ್ತು ಎತ್ತಿನ ಬೋಡಂತ ತಿನ್ನು. ಇತ್ತೆ ಪೋಪುನೆ, ರಿಕ್ಷೆ ಬತ್ತುಂಡು. ರಿಕ್ಷೆ ಪಂಡುದಿತ್ತ, ಇತ್ತೆ ಬತ್ತುಂಡು. ನನ ರಿಕ್ಷೆಡ್ ಪೋಪುನೆ. ಯಾನ್ ಅಜ್ಜಿಲ್ಲಾಗ್ ಎತ್ತಿಯೆ ಬೆಚ್ಚಡ್ ಮುಟ್ಟೊರ್ಚಿ. ಇತ್ತೆ ಸುದೆಕ್ ಪೋವೊಂದುಲ್ಲ. ತೋಟ ತೂಲೆ ಏತ್ ಮಲ್ಲೆಡುಂಡು. ಯಾನ್ ಇಡೆಗ್ ಬರಂದೆ ಸುಮಾರ್ ವರ್ಷನೇ ಆಂಡ್. ಯಾನ್ ಎನ್ನ ಅಜ್ಜೆ ತೀರ್ನಾಗ ಬತ್ತುನೆ. ಐರ್ದ್ ಬೊಕ ಬತ್ತುದು ನೆನೆ ಈ ಬತ್ತುದನ ಈಲ ಬತ್ತಿಜಾನ. ಕೊಕ್ಕ ಆತುಂಡ ಬೊಕ ಅತ್ತು ಇಂಚೆಗೆ ಸುಮಾರು ತೋಟ ಇತ್ತ. ಆ ಕೊಕ್ಕ ಉಂಡು, ಕೊಕ್ಕ ಕೊಕ್ಕ ಕೊಕ್ಕ. ಅಲ್ಲ, ಮುಂಚಿಂಡು ಕಾಯಿ ಮುಂಚಿ. ಗಾಂಧಾರಿ ಮುಂಚಿ. ಗಾಂಧಾರಿ ಮುಂಚಿ. ನಿಕ್ಕ ಓ, ನಂಜಿ ಮುಂಚಿ ಮುಂಚಿ ಆತಾ? ಮುಂಚಿ ಒಂದು ಗೊತ್ತು. ಇರ ಎದುರು ಪೋಯಿನ ಎಡ್ಡೆ ಅಂಡು ಬಲೆ ಪೂರ ಇತ್ತನೆ ಇರದೆ ತಂದು ಪೋಪಾರು. ಯಾನ್ ಎದುರು ಪೋಪೆ, ಯಾನ್ ಎದುರು ಪೋಪೆ ಅಂತ ಜಗಳ ಮಂತೊಂದಿತ್ತೇರಿ. ಇತ್ತೆ ಯಾರು ಎದುರು ಪೋಯಿನ ಎಡ್ಡೆನೆ. ಅಣ್ಣ ಹೋಯಪ್ಪ ಪೋಪೆ. ನಮ್ಮ ಸ್ಟಾರ್ಟ್ ಕರೆಂಟ್ ಬೋಣ. ಡಗ್ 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 ಅಂತ. ಇದು ಬೋಡ್ತಿನಲ್ಲ. ಜಪ್ಪನ ಗುಂಡಿ. ನಮ್ಮ ಸುದ್ದೆ. ದುಂಬು ಯಾನು ಈ ಪುರ ಇಡೆ ಬಣ್ಣ ಮೀಯೊಂದಿತ್ತಾತ ಸುದೆತ್ತೆ. ಇತ್ತೆ ಮೀಯದ. ಬಿಸಿ. ಬುಗ ನೀರ್ಲ ಜಾಸ್ತಿ ಉಂಡತ ಬುಗ. ಎನ್ನೋ ಚಂಡಿ ಉಂಡು. ತಾರಾಯಿ ಬೋಡ. ದಾಯಿ ಇಲ್ಲಗ್ ಪತ್ತಕೊಂಡಪ್ಪಣ. ಪೊಯ್ ಪೊಯ್. ಪೊಯ್ ಪೊಯ್ ಪೊಯ್. ನಂಪೊಯ್ ನಂಪೊಯ್. ದೂರ ಪೊಯ್. ಏ ಯಾನ್ ಬರ್ಪೆ ಬಲ್ಲಯ್ಯ ಪೊಯ್ಯ. ಪಾತನ್ ಪಾತನ್ ಬೂರ್ನ ಮಿನಿ. ಉಂಟುಂಟು ಏನ್ చెప్తాను సార్ ಒಬ್ಬ ಜರ್ಕ್ ಹಾಕೊಂಡು. ಇದೆ. ಇಲ್ಲಿ ದೊಡ್ಡ ಗುಂಡಿ ಇದೆ. ಮಾತ್ರ ಗುಂಡಿಯೊಳಗೆ ತೆಂಗಿನಕಾಯಿ ಇದೆ. ನಾನೇ ಕಲ್ಲ. ಸುಮಾರು ಪಂಡದ. ಅಂಬೆಂಡು ರಡ್ಡು. కొంచెం కూర్చోండి కూర్చోండి. ಇತ್ತೆ ಇಲ್ಲಾಗೆತ್ತನ ಬಚ್ಚಿಂಡು. ಚಿಂಟು ಚಿಂಟು ಚಾಚಿ. ಮೊಬೈಲ್. ಚಿಂಟು ಚಾಚ. ಜಾಸ್ತಿ ವಿಡಿಯೋ ಮಲ್ಪೆರ ಆಯ್ಜಿ, ಒಂತಂತೆ ಮಲ್ತೆ. ಎನ್ನ ಲೈಕ್ ವಿಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಚಿಂಟು ಪನ್ಲೆ. ಚಿಂಟು ಬಲ್ಲಪ್ಪ ಬಲ್ಲಿ. ಲೈಕ್ ಮಲ್ಪಲೆ. ಟಾಟಾ. ಚಾ ಬರ್ತಾಂಡ ಬೈಯದ ಕೆಲ್ಲಿ. ಬಾಯ್. ಬಾಯ್.